ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ನಮ್ಮ ಟಿವಿದ ಕಾರ್ಯಕ್ರಮ ತೂಂದು ಪುನಚಿನ ಮಾತ ಮೋಕ್ಯದ ಬಂಧುಲೆಗೆ ಪಡ ನಿಕ್ಲೆಗೆ ಯಾನು ಕುದ್ರೋಳಿ ಗಣೇಶ್ ಮಲ್ಪನಚಿನ ನಮಸ್ಕಾರ ಬಂಧುಲೆ ತುಳು ರಂಗಭೂಮಿದ ಹಾಸ್ಯ ಕಲಾವಿದರೇನು ಜಗತ್ ಪ್ರಸಿದ್ಧ ಮಲ್ತಿನಂಚಿನ ನಮ್ಮ ಟಿವಿ ಬಲೆ ತೆಲಿಪಾಲೆ ಪನ್ಪಿನಂಚಿನ ಕಾರ್ಯಕ್ರಮಡು ಪುಗಾರ್ತೆಯನ್ನು ಪಡೆಯುಂಡು ಬಲೆ ತೆಲಿಪಾಲೆ ಈ ಕಾರ್ಯಕ್ರಮಡು ಪಾಲ್ಗೆತ್ತನಂಚಿನ ಕಲಾವಿದರಿ ಇನಿ ವಿಶ್ವದ ಮೂಲೆ ಮೂಲೆಡು ಆಕಲು ಪರಿಚಿತರಾದುಲ್ಲೇರು ನೆಕ್ಕೊಂಜಿ ಕಾರಣ ಏನೋ ಒಂಜಿ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಬೆರಿ ಬೆರಿಟ್ಟು ಬತ್ತಂಡು ಜನಕ್ಲೆನ ಆ ಪ್ರೀತಿನ ಕೆತ್ತಂಡು ಇಂಚಿನಂಜಿ ಸಂದರ್ಭಡು ತುಳು ರಂಗಭೂಮಿ ಪನ್ಪಿನವು ಹಾಸ್ಯ ಕಲಾವಿದರನ್ನ ಮಾತ್ರ ಸೊತ್ತತ್ತು ತುಳು ರಂಗಭೂಮಿನ ಶ್ರೀಮಂತ ಮಲ್ತಿನಿಟ್ಟು ಪ್ರಬುದ್ಧ ಕಲಾವಿದರನ್ನ ಮಾಮಲ್ಲ ಕೊಡುಗೆ ಉಂಡು ಪನ್ಪಿನೇನು ಅರ್ಥ ಮಲ್ತೊಂದು ಐಕ್ ಬೋಡಾದ್ಲ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪಿನಂಚಿನ ಆಲೋಚನೆ ಬಂದಾಗ ಕಾರ್ಯಕ್ರಮ ಸುರು ಮಲ್ತೀನಿ ನಮ್ಮ ಟಿವಿ ದಕ್ಕಲು ನಿಖಲ್ನ ಎದುರುಡುಪ್ಪುನಂಚಿನ ನಿಖಲ್ನ ಬೆಂಬಲ ಸಹಕಾರ ಹೊಡೆದು ಇತ್ತೆ ಇಲ್ಲ ಇಲ್ಲಡು ಪುಗರ್ತೆದ ಪಾತೆರಗು ಕಾರಣ ಎನ್ನಚಿನ ಕಾರ್ಯಕ್ರಮ ಒಂದುವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಒತ್ತು ಸಹಕಾರನ ಕೊಡ್ತೀನಕಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಈ ಕಾರ್ಯಕ್ರಮ ತೋಂದು ಪುನಂಚಿನ ನಿಕ್ಲೆಗೆ ಮಾತರೆಗಳ ಮೋಕ್ಯದ ಸ್ವಾಗತನ ಕೊರೊಂದುಲೆ ಎದುಕೊರೊಂದುಲೆ ಸ್ವಾಗತ ಸುಸ್ವಾಗತ ಕಲಾಭಿಮಾನಿ ಬಂದುಲೆ ಒಂಜಿ ಪ್ರಬುದ್ಧ ಕಲಾವಿದರನ್ನು ಒಟ್ಟುಪಾಡದು ಈ ರಂಗದ ಮಿತ್ತು ಕಾರ್ಯಕ್ರಮ ಮಲ್ಪನಗ ಒಂದೊಂಜಿ ಕಾಂಪಿಟೇಷನ್ ಒಂಜಿ ಪಂತ ಆದು ಪುನಗ ಅವೆನು ತೀರ್ಪು ಕೊರ್ರೆ ಏರಳ್ಳ ಬೋಡಾಪುಣ್ ಯಾನ ಕಡೆ ಪಂಡಿಲಕನೆ ಪ್ರಬುದ್ಧ ಕಲಾವಿದರನ್ನ ಪ್ರಬುದ್ಧ ಪರ್ಫಾರ್ಮೆನ್ಸ್ನು ಆತು ಸುಲಭಡು ಜಡ್ಜ್ಮೆಂಟ್ ಕೊರ್ರೆ ಸಾಮಾನ್ಯ ದಕ್ಲೆಗೆ ಸಾಧ್ಯ ಐಚಿ ಅಂಚಾದು ಇನಿ ಈ ಅಸಾಮಾನ್ಯವಾಯಿನಂಚಿನ ಕಾರ್ಯಕ್ರಮಗೂ ಮೋಕೆದೀದು ಗೌರವಡು ತುಳು ರಂಗಭೂಮಿದ ಮಿತ್ತು ಗೌರವದೀದು ರಡ್ಡು ಜನ ಮಾನೈದೆಗೆರೆ ಬಿನ್ನೆರ್ ನಕ್ಲು ಬತ್ತು ಸೇರೊಂದೇರು ಅಕಲೆ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ತೆಲಿಕೆದ ಬಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕುಡಿಯಾಲ್ಬೈಲ್ ರಡ್ಡು ಜನ ಮಾನಾದಿಗೆದ ಬಿನ್ನೆರ್ ನಕ್ಲೆಗೆ ಮೋಕೆಡೆ ಎದುಕೊನೊಂದಿಲ್ಲ ಇರುವೆರೆಗಳ ಸ್ವಾಗತ ಸುಸ್ವಾಗತ ನಿಕ್ಲೆಗೆ ಮಾತು ಗೊತ್ತಿದ್ದಿಲ್ಲಕನೆ ತುಳು ರಂಗಭೂಮಿಗೆ ಅಂಚನೆ ರಂಗಭೂಮಿ ಸಿನಿಮಾಗೂ ಒಲಿದು ಬನ್ನಗ ಆ ಸಿನಿಮಾಡ್ಲ ಚಾತುರ್ಪನ್ನು ತೊಷ್ಪಾದು ಐಕ್ ಬೋಡಿತನಂಚನ ಕ್ರಾಂತಿನ ಕೊರ್ನಂಚನ ರಡ್ಡು ಜನ ಮಾಮಲ ನಿರ್ದೇಶಕರು ನಟರ್ ನಕ್ಲು ನಮ್ಮೊಟ್ಟಿಗುಳ್ಳೇರು ಬಲೆ ಅಕಲೊಟ್ಟಿಗೆ ಒಂತೆ ಪಾತೆರ್ನಂಚಿನ ಪೊರ್ತು ಇತ್ತೆ ಪೊರ್ಲುದ ಸಿನಿಮಾಲೆನ್ನು ತುಳು ಚಿತ್ರರಂಗಗೂ ಕೊರೊಂದು ಪುನಂಚಿನ ರಡ್ಡು ಜನ ಬಿನ್ನೆರ್ನೊಟ್ಟಿಗೆ ಪಾತೆರ್ನಂಚಿನ ಪೊರ್ತು ಒಂದು ಯಾನು ಸುರುಕಾದ ವಿಜಯ್ ಕುಮಾರ್ ಕೊಡೆಯಲ್ ಬಯಲು ಅಣ್ಣ ಎರಡಕ್ಕೇನೊಂದಿಲ್ಲೆ ಬರೊಂದು ಪುನಂಚಿನ ಬಿರ್ದದ ಕಂಬಳ ಪನ್ಪಿನಂಚಿನ ಇರ್ನ ಈ ಚಲನಚಿತ್ರದ ಬಗ್ಗೆ ರಡ್ಡು ಪಾತ್ರ ಪನ್ನೊಂದು ವೀಕ್ಷಕರಿಗೆ ಕೇನೋದಿಲ್ಲ ಬರೊಂದಿಜ್ಜಿ ಚಿತ್ರೀಕರಣನೇ ಕಂಪ್ಲೀಟ್ ಆತಿಜ್ಜಿ ಒಂದು ಶೆಡ್ಯೂಲ್ ಆಂಡು ಒಂದು 7 ದಿಂತ ಮೂಡುಬಿದ್ರೆ ಕೋಟಿ ಚೆನ್ನಯ ಕರೆಕ್ಟ್ ಅಂಚನೆ ಮುಲ್ಕಿ ನಲ್ಲೂರು ಪರಿಸರ ಡಾಂಡು ಚಿತ್ರೀಕರಣ ಲೊಕೇಶನ್ ಎಂಜಿನ ಒಂಡ ದೂರ ದೂರ ಉಂಟು ಪುರ ಮೂಡುಬಿದ್ರೆ ಮಣಿಪಾಲ ಕುಂದಾಪುರ ಕುಡ್ಲ ಬೊಂಬೈ ದುಬೈ ಇಂಚ ಬೇತೆ ಬೇತೆ ಕಡೆಟು ಉಂಡು ಅಂಚದು ಮಲ್ಲ ಒಂದು ಅಂಚನೆ ಮಸ್ತ್ ಲೆಂತ್ ಶೂಟಿಂಗ್ ಮಸ್ತ್ ನಂಬರ್ ಆಫ್ ಡೇಸ್ ಸುಮಾರು 5 ದಿನ ಪೋ ಈತೆ ಕೊರೋನಾದ ಒಂಜಿ ಪ್ರಾಬ್ಲಮ್ ಇತ್ತೆ ನಡೆದವರ ವೀಕೆಂಡ್ ಕರ್ಫ್ಯೂ ಇತ್ತೆ ನಡೆದವರ ಆ್ಯಕ್ಚುಲಿ ಈತೆ 13 ದಿಂಚ ಶೂಟಿಂಗ್ ಸ್ಟಾರ್ಟ್ ಆವಡಿತ್ತಂಡು ಅವನು ಪೋಸ್ಟ್ಪೋನ್ ಮಾಡ್ತದೆ ಈತ ಫೆಬ್ರವರಿ 5 ತಾರೀಕು ಬೊಕ್ಕ ಚಿತ್ರೀಕರಣ ನನ್ನೊಂದು ಶೆಡ್ಯೂಲ್ ಆವೊಂದುಂಡು ಒಂದು ವಿಭಿನ್ನ ಚಿತ್ರ ಒಂಜಿ ಟೈಟಲ್ ಸಾಂಗ್ ರಿಲೀಸ್ ಆತನು ಕೆ ಪೇಜ್ ಅವರು ಮಾಸ್ಟರ್ ಅದ್ಭುತವಾದ ಬರೀತೀರು ಮೈಮ್ ರಾಮದಾಸ್ ಸಿಂಗ್ ಮಲ್ದೇರು ಮಣಿಕಾಂತ್ ಕದ್ರಿ ಮ್ಯೂಸಿಕ್ ಮಲ್ದೇರು ಎಡ್ಡೆ ಪ್ರತಿಕ್ರಿಯೆ ತಿಕ್ಕದ ನೈಟ್ ಅಂಚಿನನೇ 4 ಸಾಂಗ್ ಉಂಡು ಒಂಜಿ ಸಾಂಗ್ ಯಾನ್ ಬರತ್ತೆ ಒಂಜಿ ನವೀನ್ ಶೆಟ್ಟಿ ಎಡ್ಮೆ ಮಾರ್ ಬರತ್ತೀರು ಸಾಂಗ್ 4 ಪದಕುಲ್ಲ ಎಡ್ಡೆ ಉಂಡು ಒಂಜಿ ವಿಭಿನ್ನವಾಯಿನ ಕತೆ ಹೀರೋ ಒಂದು ಇತ್ತನಲ್ಲ ಐಟು ಹೀರೋ ಕಮಲದ ಎರುಕುಲೆ ಹೀರೋ ಅದಪ್ಪು ಒಂಜಿ ವಿಭಿನ್ನವಾಯಿನ ಕತೆ ವಿಭಿನ್ನ ತಾರಾಗಣ ಉಂಡು ಮಸ್ತ್ ಜನ ಆರ್ಟಿಸ್ಟ್ ನಕಲು ಮಲ್ಪನಂಚಿನ ಒಂಜಿ ಸಿನಿಮಾ SV ರಾಜನ್ ಸಿಂಗ್ ಬಾಬು ನಾನು ಮಸ್ತ್ ಆಸಕ್ತಿ ದೇತೊಂದು ನಿರ್ದೇಶನ ಮಲ್ತೊಂದುಲ್ಲೇರು ಸಂಶೋಧನೆ ಮಲ್ದೇರು ಮಸ್ತ್ ಈ ವಿಷಯದ ಬಗ್ಗೆ ಎಂಕೊಂಜಿ ಚಿತ್ರಕಥೆ ಬೊಕ ಸಂಭಾಷಣೆ ಬರೆಪೊನಂಚಿನ ಒಂಜಿ ಅವಕಾಶ ಆಯ್ತು ತಿಕ್ಕುದುಂಡು ಮಸ್ತ್ ಪ್ರಾಮಾಣಿಕತೆ ನಾನು ಮಲ್ತೊಂದುಲ್ಲ ತೂಕ ಆಯ್ನತ್ತು ಬೇಗ
ತೆರೆಗೆ ಬರ್ಪೋಲೇಕ ಪ್ರಯತ್ನ ಮಲ್ತೊಂದಲ್ಲ. ಎಸ್ ವಿಜಯಣ್ಣ, ಎಸ್ ಖಂಡಿತ ತುಳುನಾಡದ ಈ ಒಂಜಿ ಕಂಬಳ ಪನ್ಪಿನಂಚಿನ ವಿಶೇಷವಾಯಿನಂಚಿನ ನಮ್ಮ ಕಲಾ ಪ್ರಕಾರದ ಬಗ್ಗೆ ಇದನ್ನ ಈ ಪುಗರ್ತದ ಒಂಜಿ ಕ್ರೀಡಾ ಒಂಜಿ ಕ್ಷೇತ್ರದ ಬಗ್ಗೆ ಈರು ಚಿತ್ರಕಥೆ ಸಂಭಾಷಣೆ ಬರೀತಾನೆ ಬಣ್ಣ ಖಂಡಿತವಾದ್ಲ ಐಟೊಂಜಿ ತೂಕ ಉಪ್ಪುಂಡು ಪನ್ಪಿನಂಚಿನ ವಿಶ್ವಾಸ ತುಳುವೆರ್ನ ಸಮಸ್ತ ತುಳುವರ್ನ ಪರವಾದ ಬಿರುದದ ಕಂಬಳ ಚಿತ್ರರಂಗಗೂ ಚಿತ್ರ ತಂಡಗೂ ಮೋಕೆದ ಶುಭಾಶಯನ ಪನ್ನದಿಲ್ಲ. ಶ್ರೀ ದೇವದಾಸ್ ಕಾಪಿಗಡ ಮಾಸ್ನೊಟ್ಟಿಗೆ ನಾನು ಪಾತ್ರದಿಲ್ಲ ಆರು ಜನಕ್ಲೆಗೆ ಮುಟ್ಟಾತಿನಾರು ಅರ್ನ ನಾಟಕದ ಪುದರಡೆ ಗೊತ್ತಾಪುಣು ಚಾಪರ್ಕ ಇರ್ದೂರ ಪುದರ್ದೀತಿಜಿ ಇಂಚಿನ ಒಂಜಿ ಸಾಮಾನ್ಯವಾಯಿನಂಚಿನ ಪಾತ್ರ ಕತ್ತಡ ಬರ್ಪಿನಂಚಿನ ಪಾತ್ರನ ಗೆತ್ತೊಂದು ನಾಟಕ ಮಲ್ಪುಯರಾರು ಆ ನಾಟಕ ಬಂಜಾರ ತೆಲಿಪೌಂಡು ಒಟ್ಟಿಗೆ ಅಕೇರಿಗೆ ಒಂಜಿ ಸಂದೇಶ ಕೊರ್ಪುಂಡು ಬರಂದುಪ್ಪುನಂಚಿನ ಒಂಜಿ ಚಿತ್ರದ ಪುದರ್ಕೇನೆ ಅಬತಾರ ಎಂಚಿನ ಅಬತಾರ ಕಟ್ಟುವ ಮಾರ ಬಂದು ನಮ್ಮ ತುಳುತು ಪನ್ನೊಂದುಪ್ಪ ಒಂದು ದಾದ ಇರ್ನ ಅಬತಾರ ಮಾಸ್ಟ್ರ ಅಬತಾರ ನಿಜವಾದ 25ಕ್ಕೆ ಅಬತಾರ ಕಟ್ಟದೊಡ್ಡು ನಮ್ಮ ಅಣ್ಣ ಬುಡ್ಜಿರು ಮುಕ್ಳು ಕಟಬಾಡಿಯರು ಮಾಸ್ಕ್ ಬಾಡಿಯರು ಅಂದ ಇಡೀ ಚಿತ್ರರಂಗನೇ ಮಗ್ತು ಬಾಡಿಯರು ಶೂಟಿಂಗ್ಲ ದುಂಬು ಪೇರತೆ ವಿಜಯರ್ನ ಒಂಜಿ ಐತಿಹಾಸಿಕ ಸಿನಿಮಾ ಒಂಜಿ ತುಳು ಚಿತ್ರರಂಗಗೂ ಒಂಜಿ ಮೈಲಿಗಲ್ಲಾಪಿನಂಚಿನ ಸಿನಿಮಾ ಒಂಜಿ ಬಾರಿ ಮಲ್ಲ ನಿರ್ದೇಶನ ಮಲ್ತದು ಕತೆ ಸಂಭಾಷಣೆ ವಿಜಯರ್ ಮಲ್ಪನಂಚಿನ ಸಿನಿಮಾ ಒಂಜಿ ಬಾರಿ ನಿರೀಕ್ಷದ ಸಿನಿಮಾ ಐತೊಟ್ಟುಗು ಅಬತ್ತರ ಒಂಜಿ ಸಂಪೂರ್ಣ ಒಂಜಿ ಹೊಸ ಜೋನರ್ಡ್ ಐನು ನಿರ್ಮಾಣ ಮಲ್ತಾಯ್ತು ದುಂಬದ ಸಿನಿಮಾಡ್ಲ ಒಂಜಿ ವಿಭಿನ್ನತೆ ಒಂಜಿ 2.25 ಗಂಟೆದ ಎಂಚ ಪೋಣೊಂದು ಗೊತ್ತಾಯರೆ ಬಲ್ಲಿ ಅಭಿಮಾನ್ಲೆಗ್ ಅಂಚಿನ ಅಭಿನಯ ಇತ್ತಿನ ಪ್ರತಿಯೊಂಜಿ ತುಳುನಾಡದ ಸೂಪರ್ ಸ್ಟಾರ್ ನಕ್ಲು ಪೂರೈರ್ಲೋರು ಪಡೇಲ್ ಅವಾರ್ಡ್ ಬೌಳರ್ ಅವಾರ್ಡ್ ವಾಮಂಜೂರ್ ಅವಾರ್ಡ್ ಕಾಪಿಕಾಡ್ ಸಾರ್ ಅವಾರ್ಡ್ ಸೂಪರ್ ಸ್ಟಾರ್ ಸಾಯಿ ಕೃಷ್ಣ ಕುಡ್ಲ ಅರ್ಜುನ್ ಪ್ರಥಮ ಬಾರಿ ನಾಯಕ ನಟ ಯಾವುದು ಇನ್ನೇ ನಿರ್ದೇಶನ ಮಲ್ದಿನಿ ಆನತ್ತು ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನಡು ಅಬತಾರ ಇತ್ತೇನೆ ಆಯ್ತಾ ಟೀಸರ್ ಬಿಡುಗಡೆ ಆಯ್ತನು 80,000 ಜನ ತೂದಾಂಡು ಆಯ್ತು ಸಾಂಗ್ ಬಿನ್ನೆರ್ ಬೈದಿನ ಗೌಜಿಡು 1,80,000 ಜನ ತೂಯರು ರಡ್ಡಲ ಈಗಲೇ ಭಾರಿ ಖುಷಿತ ವಿಚಾರ ಆಯ್ತಾ ನಡುಟು ಒಂಜಿ ಕನ್ನಡ ಸಿನಿಮಾಲ ಇತ್ತೆ ಮಲ್ತೋನಲ್ಲ ಪುರುಷೋತ್ತಮನ ಪ್ರಸಂಗ 90% ರೆಡಿ ಆತನು ಒಂಜಿ 10% ಇತ್ತೆ ದುಬೈಡ್ ಎಲ್ಲ 17 ಶೂಟಿಂಗ್ ಸ್ಟಾರ್ಟ್ ಆಪನು ಒಂಜಿ 10 ದಿನ ದುಬೈಡ್ ಐದು ಬೊಕ್ಕ ಕೊಡೊಂಜಿ ಸಿನಿಮಾ ಈ ದೇವ್ ಮುಕುಲ್ ಬುಡ್ಪುಜೇರು ಇಜಿನ ಸಿನಿಮಾ ಮಸ್ತ್ ಕಲಾವಿದರಿಗೆ ಅವಕಾಶ ಕೊರ್ರೆ ಇತ್ತನು ತುಳು ಭಾಷೆದ ಒಂಜಿ ವೇಗನೆ ಬೇತೆನೆ ಇತ್ತನು ಒಂಜಿ 3 ವರ್ಷೋಡು ಆ ವೇಗ ಕಡಿವಾಣ ಬರ್ತನು ತೂಕ ದೇವರು ಪೂರನಲ್ಲ ಇತ್ತದ ಈ ಪರಿಸ್ಥಿತಿಯನ್ನು ಮಲ್ತದೆ ನಮ್ಮ ತುಳು ಭಾಷೆಗೆ ಆಧಾರ ಅದು ಉಂತ್ವೇರ ನಿಂಗ್ಲ ಒಂಜಿ ಧೈರ್ಯ ಸಿನಿಮಾ ಇತ್ತ ಎಲ್ಲ 21ಕ್ಕೆ ರಿಲೀಸ್ ಮಲ್ಪು ಜನಮ ದಯಪಂಡ 50% ಬಕ್ಕ ಟಾಕೀಸ್ದೆಲ್ಲ ಪ್ರಾಬ್ಲಮ್ ಉಂಡು ಸರಿಯಾದ ಸಮಯ ತೋದು ಅಬತಾರ ಕಟ್ಟುವ ಎಡ್ಡೆ ಪಾತ್ರ ಆವಡು ಅಬತಾರ ಸರಿಯಾದ ಪೊರ್ತುಗೆ ಬರಡು ಐಟ್ಲ ವಿಶೇಷವಾದ ಈ ಕೊರೋನಾ ಒಮಿಕ್ರಾನ್ ಅವು ಒಂದು ಪನ್ಪಿನಂಚಿನ ಸೀಕ್ ಬತ್ತು ಚಿಂಡಲ ಅವು ಕೊರಂದುಪುನಂಚಿನ ಮಾನಸಿಕ ಒಂಜಿ ಸೀಕೊಂಡುತ್ತಲೆ ಬರ್ಪುಣಿಗೆ ಪನ್ಪಿನಂಚಿನ ಸೀಕಿಗೆ ಮಾತ ನೆಮ್ಮದಿ ತಿಕ್ಕೊಡು ಬಂದಂಡ ಐಕ್ ಬೊಡಿತೀನಿ ನಾಟಕ ಚಿತ್ರರಂಗದಂಚಿನ ಒಂಜಿ ಬಾರಿ ಪೊರ್ಲುದ ರಂಜನೆ ಅಂಚ ಅದು ಒಂದು ಮಾತ ಕರತ್ ಪೋದು ನನ್ನ ಒವುಲ ಈ ವೇಗಗೂ ಕಡಿವಾಣ ಬರಂದಿಲ್ಲಕ್ಕನೆ ಪೊರ್ಲುದ ಪೊರ್ತಲು ಮೂಡು ಬರೋದು ಪನಂದು ಇರ್ನ ಸಿನಿಮಾ ಬೇರೆ ಬರಡು ಬೇರೆ ಯಶಸ್ವಿ ಆಡು ಪನ್ಪಿನಂಚಿನ ಶುಭ ಹಾರೈಕೆಯನ್ನು ಸಮಸ್ತ ತುಳುವೆರ್ನ ಪರವಾದ ಕೊರೊಂದುಲೆ ಕಾಪಿಗಾಡ ಮಾಸ್ಟರ್ ಕಲಾಭಿಮನ್ಲೆ ಬಲೆ ಇತ್ತು ತೂಕ ಪಂತದ ವೇದಿಕೆ ನಿಮಿತ್ತ ಬರಂದು ಪುನಂಚಿನ ಕಲಾ ತಂಡ ತುಳುನಾಡು ನಡತಿನಂಚಿನ ಒಂಜಿ ದುರಂತ ಕತೆದ ಕಾಲ್ಪನಿಕ ಚಿತ್ರಣವನ್ನು ಪತ್ತೊಂದು ನಮ್ಮ ಎದುರುಗು ಬರಂದುಲೇರು ಅಕಲೆ ಮೋಕ್ಯದ ಕಲಾವಿದರು ಕುಡ್ಲ ಮೆಲ್ಲಮೆ ಬಾಲೆ ಮೆಲ್ಲ ತೋರ್ಪು ಯಾ ನೀನು ಅಮ್ಮತ ಅಮ್ಮಗ್ ಬೇನೆ ಪೂಜ ದಾನೆ ಇಂಚೆನೆ ತೊಟ್ಟೊರ್ತದ ಅಮ್ಮ ನುಗ್ಗುದ್ ಪಾಡುವನ ಇಂಚ ಇತ್ತದಾಯ ಬಾಲೆ ಉಂತಾಯ ಯಾಂ ಪನ್ನೆಗ್ ಬೇಜಾರಾಂಡ ನಿಕ್ ಕೋಪ ಬತ್ತಿನ ಜೋಕುಲ ಅಂಚೆನೆ ಬಾಲೆ ದಾದ ಮನ್ಪು ಪನ್ಪ ಅವೇನ್ ಮನ್ಪು ಜೇರ್ ದಾದ ಮನ್ಪುಚಿ ಪನ್ಪ ಅವೇನೇ ಮನ್ಪೇರ್ ಈರ್ ತೊರ್ಪುಲೆ ಬಾಲೆ ಇಂಕ ದಾಲ ಬೇಜಾರಿಚ್ಚಿ
ಈರ್ ತೊರ್ಪುನನೆ ಈ ಅಮ್ಮಗೂ ಒಂಥರ ಖುಷಿಯ ಹಿಂದೆ ಬಾಲೆ ಈರೆಗೆ ಮೂಲ್ ತೊಟ್ಟಿಲ್ ರೆಡಿ ಆತಂಡು ಈರ್ ನನ್ನ ಇಡೆ ಬೇಗಡ್ ಪಿದೈ ಬರ್ಪಾರು ಇರೆಗಿಡೆ ಪಿದೈ ಬತ್ತಿ ಬೊಕ್ಕ ಯಾನ್ ಪೊಪ್ಪ ಇಂಕುಲ್ ರೆಡಿ ಜನ ಮಾತ್ರ ಅತ್ತು ಇರೆಗೊಬ್ಬರೆ ಅಜ್ಜ ಉಲ್ಲೇರು ಅಂಚೆನೆ ಇರೆಗೆ ದಾದ ಬೋರ್ಡ್ ಅವೇನ್ ಕಂತುಕೊರ್ರ ಚಿಕ್ಕಲ ಉಲ್ಲೇರು ಮೂಲ್ ಮಾತಿರ್ಲ ಇರ್ ಬರ್ಪಿನೇ ಕಾತಂದುಲ್ಲೇರ್ ಬಾಲೆ ಇರ್ ಬೇಗ ಬರುಡು ಇರೇನ್ ಮೂಲ್ ಮಾತಿರ್ಲ ಮಸ್ತ್ ಮೂಕೆ ಮಲ್ಪೆ ಬಾಬಾ ಈರೇರ್ನ ಪೊಪ್ಪಡ ಕೋಪ ಪಾಡೋಡು ಪಾತಿರೆ ಬಲ್ಲಿ ಎರಡ ಹೀರೆ ತೂಲೆ ಬಾಬಾ ಕೋಡೆ ಫೋನ್ ಮಂತ ಬಂಡೆ ಯಾನೆಲ್ಲ ಕಾಂಡೆ ಪಿದ್ದಡ್ನಾಗ ಫೋನ್ ಮನ್ಪೆ ಬಂದು ಅರ ಒಂಜಾಂಡಲ ಸುದ್ದಿ ಉಂಡ ಎನ್ನಾಂಡಲ ಬುಡ್ಲೆ ಬಾಲೆ 2 ವರ್ಷ ಮದ್ಮೇದು ಅಟ್ಲೀಸ್ಟ್ ಒಂಜಿ ಇರ್ನಾಂಡಲ್ ನೆನಪೊಡ್ಚಾರಿಗ ಕೋಪ ಪಾಡೋಡು ಬಾ ಕೋಪ ಪಾಡ ಮಾಮು ತಾನಲ್ ಮಗ ತೂಲೆ ಮಾಮು ಇರ್ನ ಮಗಕ್ಕು ನಿಂಕಲ್ನ ಒಂಜಿ ನೆನಪಿಜ್ಜಿ ಒಂಜಾಂಡಲ ಫೋನ್ ಮಂದಿರಾರು ಒಲ ಪಿತಣ್ಣ ಅಮ್ಮಸ ಉಡುಪೆ ಮಗ ಒಂತೆ ತರಿದ್ದು ಫೋನ್ ಮಲ್ಪೆ ಐಗಿತ್ತೆ ಈರ್ ಬುಡ್ಲೆ ಮಾಮು ಈರ್ ಏಪಲ್ಲ ಈರ್ನ ಮಗನ್ ಬುಡ್ದು ಕೊಡ್ತಾರ ಪಲ್ಲೆ ಮಾಮು ಇನಿ ಟೆಸ್ಟ್ಗೆ ಪೋರುಂಡತೆ ಮಾಮು ಯಾನೆಲ್ಲಾರನ್ನೊಟ್ಟಿಗೆನೆ ಪೋಪೆ ಎಂತ ಎಲ್ಲಾರು ಬರ್ಪಿರತ್ತೆ ಮಾಮು ಸರಿ ನೀ ತುಡಲ್ಲ ಪಲ್ಲೆ ಮಗ ನೀತೋ ಓ ನೀತೋ ಪಾಪ ಓಲಮ್ಮ ಈ ಉಂಡತ್ತ ಆ ಬಾಲನ ಅಂಗಡಿಗೆ ಹೋದು ಅವು ದೀಪದನ್ನ ಅವ್ನಿಗೆ ಮುಗಿದಿನ ಮಾರ ಅವನಿಗೆ ಕೊಂದರ್ಪನ ಒಂದು ಫೋನಾಗ ಎಂಕಲೊಂಜಿ ಬೇನದನ್ನ ಕೊಂದಲ್ಲ ಮಾರ ಕೈಕಾರು ಬರ ಬೇನ ಇದನ್ನ ಯಾನೇ ಪೋತು ಅಡಿಗೆ ಚಿಲ್ಲರಿ ಕಾಸು ಮೀನಿ ಬೇಡ ಸರಿ ಜಾಗ್ರತನ ಅಂಗಡಿ ಪೋಂದುಲ್ಲತಾ ಅಂದಾತಿಗೆ ಎಂಕ ದಾದ ಕನಪ ದಾದ ಕೊನೋಡು ಬನ್ನಿ ಎಂಕ ಪುಳಿ ತಿನ್ನೋಡು ಅಂತ ಆಸೆಯ ಈ ಜೋಕುಲ್ ತಿಂಪಿನಲ್ಲಿ ಪುಳಿ ಬರ್ಪುಂಟಲ್ಲ ಅವೇನ್ ಕನಲಯ ಅತ್ತಿಗೆ ಆ ಪುಲಿ ಮಾತ ತಿಂಡ್ರೆ ಬಲ್ಲಿ ಅವು ಬಾಲೆ ಗೆಡ್ಡದು ದೇ ಇರಗ ಇತ್ತೆ ಇನ್ನ ಪುಲಿ ತಿಂಡ್ರೆ ಅದಾ ಯಾನಿರಗ ಕಾಯಿ ಕುಕ್ಕೋನ ಪ್ಯಾಮ್ ಎಂತೂ ಮಾರ್ಕೆಟ್ಗೆ ಹೋಗುದಿಲ್ಲ ಹೌದಾ ಸರಿಯಾ ಕನಲ ಮುರಣಿ ಬಯಕೆಗೆಂದು ಪಚ್ಚೆ ಸೀರೆ ಕಂತುಜ ಅಂದು ಆಯ್ಕೊಂಜಿ ಮ್ಯಾಚಿಂಗ್ ಕಾಜಿಯೆ ತಿಕ್ಕುಜಿಯ ಹೌಜಿ ಫ್ಯಾನ್ಸಿ ಇರ್ದು ಬನ್ನಾಗೊಂಜಿ ಕನಲ ಎಂತ ಪೋಪೆದಾ ಐಲ್ ಪರ್ದೆ ಬನ್ನ ಪತ್ತೊಂದರ್ಪ ದಯಾ ದಾದಾ ಬಾಲೆಗು ಎಂಕಲೇರ್ ಮಾತಿರಿಡ್ಲ ಮಸ್ತ್ ಮೋಕೆ ನಿಂಡನೆ ಇಪ್ಪದ ಹೌದಾ ಅತ್ತಿಗೆ ತೂಲ ಎಂಕ ದಾದ ಬೋಡು ಪಂಡಲ ರಪ್ಪ ಪಾರ್ದ ಬೋದು ಕನ್ಪತ ಹೈಕು ಪನ್ಯ ಹೈಟ್ ದಾದೊಂಡಿ ಮಲ್ಲ ಸಂಗತಿಯ ಪಾಪ ಅನ್ನೇ ನಮ್ಮ ಇಲ್ಲಗೋಸ್ಕರ ಆತು ದೂರ ಬೋದು ಬೆನೊಂದಿಜ್ಜೆನ ಆಯೇ ಅರ್ಜೆಂಟ್ದ 3 ತಿಂಗಳ ಬೇಲೆ ಪೋನಾನೆ ಪಂತೆ ಈರ್ನ ದಾದ ಮಾತ ಉಂಡು ಐತ ಮಾತ ಜವಾಬ್ದಾರಿನಿ ಯಾನೆ ತೂ ಓಡು ಅಂಚ ಪಂಡ ಎಲ್ಲಾರು ಬತ್ತಿ ಬೊಕ್ಕ ನೀನು ಜವಾಬ್ದಾರಿ ಮುಗಿನೆಂದ ಛೇ ಅಂಚತ್ತು ಅತ್ತಿಗೆ ಅನ್ನೆ ಬತ್ತಿನಲ್ಲ ಐತಿನೇ ಅದು ಹೆನ್ನ ಜವಾಬ್ದಾರಿ ಏಪಲ್ ಒಪ್ಪುಂಡು ಇದೆಯ ನೀತು ಎಲ್ಲ ಕಾಂಡೆ ಏರ್ಪೋರ್ಟ್ ಪೋನಾಗ ಏನಲ್ಲ ಲೆತೊಂಪೋಲ ಮಾಮ ಪನ್ವೇರು ಅಲ್ಲೆ ಲೆತೊಂಪೋಚಿ ಪಂಚಿಟ್ ಬಾಲೆ ಉಂಡತ ಗಾಡಿಡ್ ಕುಲ್ನಾಗ ಬೇನೆ ಅವಲಿಗೆ ಪೋನಾಗ ಮತಾನ್ ಯಾರೇ ನೊಪ್ಪವಡು ಈರ್ ದಾಲ ಮಂಡೆ ವೆಚ್ಚ ಮಲ್ಪುಂಚಿ ಯಾನ್ ಪೊಪ್ಪಡ ಪಾತಿರ ನಮ್ಮ ಒಟ್ಟಿಗೆ 3 ಜನ ಎಲ್ಲ ಏರ್ಪೋರ್ಟ್ ಹೋಗ್ಬೋದು 3 ಜನ ಇನ್ನ ಬಾಲೆ ಗುಟ್ಟೈ ಸಾರಿ ನಮ್ಮ 4 ಜನಳ ಎಲ್ಲ ಕಾಂಡೆ ಏರ್ಪೋರ್ಟ್ಗೆ ಪೋಪುನು ಖುಷಿಯಾ ಸರಿ ಹಾವೆಂಬರ್ಪ ಹಾ ಮೇರಂತೆ ಒಂಜಿ ಫೋನ್ ಮಂದಿ ಸೇರಿ ಯಾನಂಡಲ ಮನ್ಪೇರು ಹಲೋ ದಾನೆ ಇರಗಿ ನೀ ಎಂಕಲ್ಲ ನೆನಪೇಜ್ಜ ಅಂದಂದು ಇರ್ನ ಏಪಲ ಎತ್ತಿನನೆ ಬಿಡ್ಲೆ ಇಂದೇ ಈ ರೇಪಲ ಅಲ್ಪರ್ದ ಬನ್ನಗ ನಂಗೊಂಜಿ ದಾದಾಂಡಲ ಕನ್ಪರತ ಈ ಸಲ ಒಂಜನ ಎಕ್ಸ್ಟ್ರಾ ಉಂಡು ನೆನಪುಂಡ ತೇರೆಗು ಇಂದೇ ಬೊಕ್ಕ ಅಲ್ಪ ಬನ್ನಗೊಂಡತೆ ನಮ್ಮ ಬಾಲಿಗ್ಲ ಶೋಕದ ಅಂಗಿ ತಿಕ್ಕಂಡಲ ಕನ್ನೆ ಇಂದೇ ಯಾ ನಮ್ಮ ಬಾಲೆದ ತೊಟ್ಟಿಲ್ ತೂಮ್ಕೊಂದುಲ್ಲೇ ಇಂಕ ನಮ್ಮ ಬಾಲಿನಿ ಜೈದಿಲಕ ತೋಜೊಂದುಂಡು ನೆಟ್ಟು ಖಾಲಿ ತೊಟ್ಟಿಲ್ ತುಂಕೆರ ಬಲ್ಲಿಯಾ ಬಾಲಿಗ ಬಂಜಿ ಬೆನಾಪುಡ ಯಾನ್ ಬುಡಿಯೆ
ಯಾನ್ ತುಂಬ್ಕೊಂದಿಜ್ಜಿ ಸರಿ ಜಾಗ್ರತೆ ಬನ್ನಗ ಸವಿತಾ ಒಂದು ನೀತು ಬತ್ತಲ್ಲ ಮಗ ಇಜ್ಜಿ ಮಾಮು ನನ್ನೆಲ್ಲ ಬೈಜ್ಜಿ ಅತಮಗೆ ದಾಲ ತಿಂದಾನ ಬಡವಿಜ್ಜಿ ಮಾಮು ಅವು ಅಂಚನೆ ಮಗ ಬಂಜಿನ ಪೊನ್ನುಲೆಗೆ ಬಡವು ಕಮ್ಮಿಗೆ ಆಸೆ ಜಾಸ್ತಿಗೆ ಅಲ್ಲ ಪತ್ತೆ ತಾನೆ ತವಲು ಪಪ್ಪ ದೀಪದೇನೆಲ್ಲ ಬಗೆ ಕಾರ್ದ ಬೇನೆ ಬಂಡ ಅವ ಐಟೆ ಉಂಟು ಅತಿಗೆ ಇರಗೆ ಕಾಯಿ ಕುಕ್ಕೆ ಕೊನ ಇದೆ ನೀತು ಈ ಒಂಜಿ ತುಂಡು ತಿನ್ಪನ ಹೆಂಗ್ ಬರ್ಚ ಅತಿಗೆ ಈರ್ ತಿನ್ಪಲ್ ತಿನ್ನ ಆತೆ ಮಾಮು ಇರು ಈ ತಿನ್ನ ಮಗ ಐಪೋ ಲೈಫ್ ತಿನ್ನವಾ ಮಾಮು ಸ್ನೇಹ ಸೇಸಪ್ಪೆ ದೇವರದೇಟು ತೊಂದರಿಜ್ಜಿ ದೇವರದೇ ಅಂತ ಜಾಸ್ತಿ ಆತನ ಅನ್ನದ ಒಪ್ಪ ಉಂತ ಮನಿಪನ ಕುಲ್ಲುವರ ಹಿಂಗುಲ್ ದಾಯಿ ಇಡ ಬೈದ ಅವೇನ್ ಪಾತ್ರಿದು ಪೋಯತೆ ಸಾಪದೆ ಮಕ್ಳಿಗೆ ನಮ್ಮ ಕಣ್ಣನಿಡ್ದ ಸಾಪ ಓಡೆ ಬಿಡ್ದು ಹೋಗ್ಕೊಂಡು ಹೋಗ್ಬುರ ಪ್ಲೀಸ್ ಪಾತ್ರೆ ರುಚಿ ಪಂಡತೆ ಯಾನ್ ಪಾತ್ರೆ ಹಾಕಲ್ಲ ಒಂದು ಮಾಮು ಪಲ್ಲಕ ಅಕ್ಕ ಎಂಚೊಲ್ಲಲ್ಲ ಉಳ್ಳಾಲು ತೊಂದರಿಜ್ಜಿ ತೊಂದರೆ ಜಪ ಅಲೆಗ್ದಾನೆ ಅತ್ತದೆ ಮೊಕ್ಕಲೆ ಏತಾವ್ ಆಜಿ 7 ವರ್ಷದಲ್ಲ ಅವತ್ತ ಆನೆ ಒರ್ಚಿ ಬಂಡಾನ್ ಕೇಂಡಲ ಎನ್ನ ಮಗಲು ಎನ್ನ ಜಾಳ್ಳು ಅಂತದೆ ಎಂಡನೆ ಚಾಲೆಂಜ್ ಪಾಡಿಯಲ್ಲ ಬದುಕ ತೋಚವೇನ್ ಆಡೇನಿದಾದ ಅದು ಅಲೆಗಾಲ ತೊಂದರೆ ಜಪ ಆಡ ಕಂಡನಿ ಒಟ್ಟಿಗೆ ಮಗ್ಗೆ ಇಜ್ಜಂದಿನ ಬೇನೆಡು ದಿನ ನೂಕಲು ಎಂಕಲೇಕೆ ನನ್ನಲಾತು ಕಿಂಕದ ಬೇಲೆ ಕೊರ್ಪಿನಂಡ ನಿಕುಲು ಮುಲ್ಬಾರ್ದು ಓಲಿ ಓಲಿ ಒಪ್ಪ ಪ್ಲೀಸ್ ಇರ್ ಪೋಲೆ ಯಾನ್ ಪಂಡತೆ ಯಾನ್ ಪಾತ್ರೆ ಬಂದು ಇರ್ ಪೋಲೆ ಗಾಡಿ ಕುಲ್ಲೆ ಎಂಕ್ ಬೆಚ್ಚ ಬುಜಯ ಎಂಕ್ಲ ಬೆಚ್ಚ ಮುಂಡು ಈ ತೆಲ್ಯಾರ್ದು ಈತ ಮಲ್ಲ ಮಲ್ತಿನ ಮಗಳೇನು ಏರೋರಿ ಮೂಜಿ ಕಸ್ತೆ ರಟ್ಟ ಒಂದು ಕೊನಪೆ ಬಂಡ ಎಂಕ್ ಬೆಚ್ಚ ಬುಜ ಕ್ಯಾನಿಂಡ ಎಕಡೆ ಪಂಡೆ ಈ ಮುಗುಣ ನಡೆ ಯಾಂ ಬರ್ಪೂಜಿನ್ ಒಯ್ತೊಂದು ಬತ್ತಾತೆ ನಾನು ನಿನ್ನ ಅಪ್ಪೆಗೊಂಜಿ ಸೈಪಿನ ಕಾಲಡು ಮಗಲೆನ್ ತೂಪಿನ ಆಸೆ ಅಲ್ಲೆಲ್ಲ ಇಡೆ ಕಂತ ಪಾಡು ಇಜ್ಜಿ ಮಗ ಆಲಿತೆ ಬರ್ಪಿನ ಸ್ಥಿತಿ ಇಜ್ಜಲ್ಲ ಇಜ್ಜಿ ಮಾಮು ಅಕ್ಕ ಯಾನ್ ನೆತ್ತನ ಬರ್ಪಾಳು ದಾಯಿ ಪಂಡ ಆಲೆಗ್ ಬೇ ಕೋಪಪ್ಪನು ಪಪ್ಪನ ಮಿತ್ತ ಮಾತ್ರ ಎನ್ನ ಮಿತ್ತ ದಾಲ ಬೇಜಾರು ಇಜ್ಜಾಲೆಗೆ ಅಕ್ಕ ಉಣತೆ ಯಾನ್ ನೆತ್ತನ ಖಂಡಿತ ಬರ್ಪಾಳು ಇಜ್ಜಿ ಸ್ನೇಹ ಅಕ್ಕ ಈಲೆತ್ತಿನ ನತ್ತು ಏರ್ಲೆತ್ತಿನೆಲ್ಲ ಬರ್ಪುಜೇರಿ ಆರ ಬದುಕೊಂದು ಪಿನ ಪ್ರಪಂಚನೇ ಬೇತೆ ಪಂಡ ಪಂಡ ನಮಕ್ ಪೂರ ಈ ಪಗಲು ಕರಿದು ರಾತ್ರಿ ಕರಿಂಡ ಅವು ಮನದಾನಿ ಅಣ್ಣ ಅತ್ತಿಗೆನ ಬದುಕುಡು ಮನದಾನಿ ಪನ್ಪುನೇ ಇಜ್ಜಿ ಆರ್ನ ಬದುಕು ತಿರ್ಗೊಂದುಪ್ಪುನು ಒಂಜೇ ದಿನ ಒಂದೇ ದಿನನ ಅಂಚೆ ಪಡದದ 2010 ಮೇ 21 ಅಂಡ ಆಯ್ತ ಮನದಾನಿ ಐತೆ ಅವೇ ಮಗ ಆಯ್ತಾ ಮಲದಾನಿ ಮೇ 22 ಜಿಂಜಿನ ಬಂಜಿನಾಲೆ ತಲ ಗಂಡಲಿ ಬಿದೇರುಡ್ದು ಬರ್ಪೆ ಬಂದಿ
ಕುಸಿಟ್ಟು ತೆಲ್ತೊಂದು ನಲ್ತೊಂದು ಕಾತು ಕುಲ್ದಿತ್ತಲ್ಯ ಅವು ಆ ದೇವರಿಗೆ ತುಯರ್ ಆಯ್ಜ ಅಲ್ಲಿ ಅಲ್ಲಿ ಯಾನ್ ನಿನ್ನ ಅಕ್ಕ ಲೇತು ನಂಗೆ ಪೂರ ಬಚ್ಬೇಗ ಪೋದಿದ್ದೆ ನಾನೊಂಜಿ ಪೊರ್ಲುಡು ಲೆತ್ತೊಂದು ಬರ್ಕ ಬಂದೆ ಹಣ ಹೆಂಗ್ ಗೊತ್ತಿತ್ತೀಜಿ ಮಗ ಹೆಂಗ್ ಗೊತ್ತಿತ್ತೀಜಿ ಎನ್ನ ಮಗೆ ಅರ್ಧ ಖರ್ಚು ದಿನ ಪುನಃ ಹೆಗಲಿಲ್ಲದೆ ಬರ್ಕ ಬಂದ ಹೆಂಗ್ ಗೊತ್ತಿತ್ತೀಜಿ ಮಗ ಗೊತ್ತಿತ್ತೀಜಿ ಮಾಮು ಸಮಾಧಾನ ಬಂತೊಲ್ಲೆ ಮಾಮು ಸಮಾಧಾನ ಬಂತೊಲ್ಲೆ ಆಂಡ ಇತ್ತ ಅಕ್ಕ ಚೊಲ್ಲಲು ಅಕ್ಕ ಓಲಲು ಆನಿ ಕಾಂಡೆ ತಿಕ್ಕಿನ ಒಂಜಿ ಸುದ್ದಿ ಅತ್ತಿಗೆನ ಬದುಕನೆ ಉಂತಾಂಡೆ ಆರೆ ಯಾರನ್ನ ಕಂಡನಿಗೆ ಕಾತು ಕುಲ್ದಿನ ಅಕೇರಿದ ಕುಸಿತ ದಿನನೇ ಇನಿಲ ರಿಪೀಟ್ ಆವೊಂದುಂಡು ಮೆಲ್ಲ ತೋರ್ಪು ಯಾ ನಿನ್ನ ಅಮ್ಮತ ನಿನ್ನ ಅಮ್ಮಗೆ ಎಲ್ಲ ತೋರ್ಪೇರಾ ತಾನೇ ಇಂಚೆನೆ ತೊರ್ತೊರ್ತುದು ಅಮ್ಮ ನುಕುದು ಪಾಡುವನ ಎಂಚ ಅಕ್ಕ ಅಕ್ಕ ತೂಲಕ್ಕ ಯಾನ್ ಸ್ನೇಹ ಬೈದೆ ಅಕ್ಕ ಅಕ್ಕ ಮುಲ್ತುಲಕ್ಕ ಯಾನ್ ಸ್ನೇಹ ಬೈದೆ ಮಾಮು ತೂಲೆ ಮಾಮು ಆರು ಒಂಜಿ ಫೋನ್ ಮಂದೇರಿನಿ ಆರಿಗೆ ಕಲ್ಲ ನೆನಪಿ ಇಜ್ಜಿ ಆಯವಲ್ಲ ಬಿದ್ದಡ್ನ ಅಮೋಸ ಡುಪ್ಪೆ ಮಗ ಅಲ್ತೆ ಪೊರ್ತಿಗಾರಿದ್ದು ಮಲ್ಪೆ ಫೋನ್ ಹೌದ ಈ ರೇಪ ಮಾಮು ಇರ್ನ ಮಗನ್ ಬುಡ್ದು ಕೊರ್ರೆ ಅಯ್ಯೋ ಇಲ್ಲ ದಾದೆ ಮಾಮು ಅಕ್ಕಗೆ ಸರಿಯಾದ ಪಾತ್ರ ನಿಲ್ಲತ್ತೆ ಮಾಮು ಈರಂದಲ ಅಕ್ಕಗೆ ಅರ್ಥ ಬಲಕ ಪಲ್ಲೆ ಮಾಮು ಈರ್ ಬಂದ ಅಕ್ಕ ಕೇಳುವಲ್ಲ ಈ ಮಗ ಅಲ್ಲೇನೆ ನಮ್ಮ ಅರ್ಥ ಮಲ್ತು ನೋಡು ದಯಪಂಡ ಅಲ್ಲಿ ಕುಪ್ಪುನು ಖಾಲಿ ಒಂಜಿ ದಿನ ಮಾತ್ರ ಅದ ಆ ಒಂಜಿ ದಿನಟಿ ನಮ್ಮಲ್ಲಿಗೆ ಏತ್ತು ಖುಷಿಟ್ಟು ಪಾತಿರೋದುಲ್ಲ ಹತ್ತು ದಿನ ಅಲ್ಲಿ ಖುಷಿಟ್ಟು ಒಪ್ಪಲ್ ಮಗ ಬೊಕ ಅಲ್ಲ ಒಂಜಿ ದಿನದ ಪ್ರಪಂಚಡು ಉಪ್ಪುನ ಖಾಲಿ ನಾಲೇ ಜನ ಒಂಜಿ ಯಾನೆ ಒಂಜಲ್ಲ ಕಂಡಲಿ ಬೊಕ ನೀತು ಬೊಕ ಅಲ್ಲ ಬಂಜಿಡುಪ್ಪುನ ಬಾಲೆಯ ಬೊಕ ಏರ್ಲಿಜ್ಜೆ ನೀತೋ ಇನಿ ಟೆಸ್ಟ್ಗೆ ಪೋರೆತ್ತನದ ಯಾನ ಅರ್ನೋಟಿಗೆನೆ ಪೋಪೆ ಇಲ್ಲಿ ಎಂತ ಆರ್ ಬರ್ಪಿರತಯ ಆವತ್ತಿಗೆ ಎಲ್ಲನೆ ಪೋಯಿ ನಿಕ್ಕಲ ದಾದ ಅಲಗೆ ಸರಿಯಾದ ಪಾದಲು ಅಕ್ಕ ಅಕ್ಕೊಂದು ಮತ್ತೆ ಬುರ್ಜಿಯ ಹೆಂಗಿದ್ರೆ ನಿಜ ತುಯ್ಯರ ಅಪ್ಪಜಿ ಬಲಯ ನಮ್ಮ ಇಲ್ಲ ಪೋಯ್ಯ ಅಕ್ಕ ಪ್ಲೀಸ್ ಬಲ ಅಕ್ಕ ಒಂದು ದಾದ ನಿನ್ನ ಕೋಲ ಒಂದು ದಾದ ನಿನ್ನ ಕೋಲ ಇಂದು ಬಾಲೆ ಇನ್ನೆಲ್ಲ ಕೊಂಡೆ ಅದು ಅರ್ಲಕೊಂಡೆ ನಿಕಲ್ಲ ರಜ್ಜಲ್ ತಲಕಲ್ ಉಂಡು ಮಗ ನಿಂತು ಬಾಲೆ ತಲಯ ಎನ್ನ ಬಾಲೆ ಅಯ್ಯೋ ಬಾಲೆ ಎನ್ನ ಬಾಲೆ ಮಾಮು ಬಾಲೆಗೂ ನಿದ್ರೆ ಬರ್ಕೊಂಡ್ಗೆ ಯಾ ಬಾಲೆ ಜಪ್ಪವೆ ಜಪ್ಪವೆ బావా బావా ఈ అక్కనిల్ల కడపడ బావా అమ్మ ఎందుకు కాదులేరు అక్కని ఆనిల్ల కొనపే అక్కని కిచ్చదు యారాపుజు ಪ್ಲೀಸ್ ಇಜ್ಜಿ ಸ್ನೇಹ ಅತ್ತಿಗೆ ಏನ ಅಣ್ಣನ ನಂಬುದು ಬೈದಿನಾರು
ಅರೆ ಮೂಲಿತ್ತನೇ ಪೊರ್ಲು ಏನು ಎಂಕ್ಲೆ ಪೊರ್ಲುಡು ತಾನ್ಕೋಯ ಮಾವು ಇಜ್ಜಿ ಬಲೆ ಅಲ್ಲ ಕಾಲಿನ ಮರ್ಮಲ್ ಹತ್ತಿಯ ಅಲ್ಲ ಮಗಲ್ ಮಗಲಿ ಅಲ್ಲ ಎನ್ನ ಮರ್ಮಲ್ ಎಲ್ಲ ಜೀವದ ಉಸುಲುಪುಲ ಮಟ್ಟ ಇಲ್ಲ ಅಡುಪಡಿಯ ಅಲ್ಲ ನಾನು ಒಡೆಗಳ ಕಡುಪುರ್ಚಿ ಕೊರ್ಪುಜಿಯಾ ಮಾಮು ಬಾಲೆ ചെയ്തിണ്ട് പുറത്തൊക്കെ പാടെ സുത്തകത്തലെ ചായേ മുദ്ദ പാടടെ മുത്തോ വരും വേഗം പൊത്തു തരുവരു തോലെ വെത്ത കനവരു ബാലെ സദ്ദമൽ പഠിച്ചിന്നി ദേവരിക്കിന്നി ജോ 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 ವಾವ್ ನಾಟಕ ರಂಗ ಪನ್ಪಿನವು ಭ್ರಮೇನು ನಿಜಮಂತ ಕೊರ್ಪಿನಂಚಿನ ವೇದಿಕೆ ಅಂತ ಪನ್ಪೇರು ಕಣ್ಣಿಗೆ ಮುಟ್ಟುಲಕನೆ ದಾದಾಳ ವಿಚಾರನ ಪನ್ಪನ ಬಂದಂಡ ಅವು ರಂಗ ಕಲಾವಿದರು ಸಾಧ್ಯ ಪನ್ಪಿನಂಚಿನ ವಿಚಾರವನ್ನು ಇನಿ ಮೋಕ್ಯದ ಕಲಾವಿದರು ಕುಡ್ಲ ತಂಡದ ಮಲ್ತು ಕೊಡ್ತೀರು ಕುಡ್ಲೋಡು ನಡ್ತಿನಂಚಿನ ಆ ಮಾಮಲ್ಲ ದುರಂತದ ಪಿರೌಡು ಎತೋ ನೂದು ಕುಟುಂಬದ ಕಣನೀರುಂಡು ಐಟ್ ಒಂಜು ಕುಟುಂಬದ ಕಣನೀರು ಇಂಚಲ ಉಪ್ಪು ಪನ್ಪಿನೇನು ಸಾಬೀತು ಮಲ್ತು ತೋಷ್ಪಾಯನಂಚಿನ ಮೋಕ್ಯದ ಕಲಾವಿದರ ಕುಡ್ಲದಕ್ಲೆಗೆ ಒಂಜಿ ಮಲ್ಲ ತಾಟಿ ಒಂಜಿ ಮಲ್ಲ ಚಪ್ಪಾಳೆ ಬಲೆ ಇತ್ತಕ್ಕೇನಗ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ಡ ಈ ಪರ್ಫಾರ್ಮೆನ್ಸ್ದ ತೀರ್ಪು ಮೋಕ್ಯದ ಕಲಾವಿದರು ಸೊಲ್ಮೇಲು ಅಭಿನಯ ಮಾತೇರಲ್ಲ ಎಡ್ಡೆ ಮಲ್ದಾರು ಒಂಜಿ ಘಟನೆಯನ್ನು ದೆತೊಂದು ಆ ಬೇನೇನು ತೋಚ್ಪಾಯರ ಪ್ರಯತ್ನ ಮಲ್ದಾರು ಬಟ್ ಫೈನಲ್ ಅಂದು ಪಂಡಿ ಕೂಡಲೇ ಎಂಕ್ಲು ಮಸ್ತ್ ಇನಿ ನಿರೀಕ್ಷೆ ಹಿಡಿತ ಇನಿ ಭಯಂಕರ ಫೈಟ್ ಕೊರ್ಪಿನಂಚಿನ ಒಂಜೊಂಜಿ ತಂಡೋಲು ಇನ್ನು ಎರಡು ಎಂಚ ಜಡ್ಜ್ ಮಲ್ಪನ ಒಂದು ಗೊತ್ತಾಗ್ಬಿಟ್ಟು ಅಂಚಿನ ಒಂದು ನಿರೀಕ್ಷೆ ಹಿಡ್ಪನಾಗ ನಮ್ಮ ಫೈನಲ್ಗೆ ಬಂದಾಗ ಕೊಡಲ್ಲ ಒಂಜಿ ಸ್ಟ್ರಾಂಗ್ ಕಂಟೆಂಟನ್ನು ಪತ್ತೊಂದು ಬರಡು ಒಂಜಿ ಹೊಸತನದ ಕಂಟೆಂಟನ್ನು ಪತ್ತೊಂದು ಬೈದು ನೆಡ್ಡೆತ್ತನು ಬಟ್ ಇತ್ತಿನೆಟ್ಟು ನಿಕ್ಲು ಭಾರಿ ಪೊರ್ಲು ಮಲ್ದಾರ ಮಾತಾಡಲ್ಲ ಲೈಕ್ ಮಲ್ದಾರ ಆಲ್ ದ ಬೆಸ್ಟ್ ಸೋಲ್ಮೇಲ್ ಮಾಸ್ಟರ್ ಈತ ಶ್ರೀ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಅವ್ರನ್ನ ಅಭಿಪ್ರಾಯನ ಪನ್ಪೇರು ಮೋಕ್ಯದ ಕಲಾವಿದರು ತಂಡಗೂ ನಮಸ್ಕಾರ ಮಾನಸಿಕ ಆಘಾತಗೂ ಒಳಗಾಯಿನ ಒಂಜಿ ಪೊಣ್ಣನ ಮನೋಸ್ಥಿತಿನ ತೋಜಾರ ಮಾನಸಿಕ ಸ್ಥಿತಿ ಎಡ್ಡೆ ಅಭಿನಯ ಮಲ್ದಿರ ರಶ್ಮಿಕಾ ಶೋಕ್ ಮಲ್ದಿರ ಒಂಜಿ ಬಂಜಿನ ಪೊಣ್ಣನ ಆಸೆಲು ಎಂಚಿನ ಕೆಲವು ನಂಬಿಕೆಗಳು ಖಾಲಿ ತೊಟ್ಟಿಲು ತುಂಬಿಕೊಂಡ ಬಾಲೆಗೆ ಬಂಜಿ ಬೇನೆ ಹಾಕೊಂಡು ಬಂದ್ಬಿಡ ಸೂಕ್ಷ್ಮ ವಿಷಯಗಳನ್ನು ಪೂರ ಬಿರ್ಕಿದಾರೆ ತವಲಾಯ್ಡು ಪವಿತ್ರಲ ಎಡ್ಡೆ ಮಲ್ದಿರ ಸಂಕಟನ ಗೆತ್ತೊನ್ನ ಪಲಿನ ಬೇನದ ಸಂಕಟನ ಗೆತ್ತೊನ್ನ ಅಭಿನಯ ಮಾತಿರಲ್ಲ ಎಡ್ಡೆ ಮಲ್ದಾರ ಕಾಪಿಗಾಡ್ರು ಪಂಡ್ಲೆಗನೆ ಸ್ಟ್ರಾಂಗ್ ಕಂಟೆಂಟ್ ಎಕ್ಸ್ಪೆಕ್ಟ್ ಮಲ್ತೊಂದಿತ್ತು ಎಂಕಲ್ ಫೈನಲ್ ಐನ್ ಎಡ್ದವರ ಸ್ಟ್ರಾಂಗ್ ಐಜಿ ಇತ್ತಿನೇನು ಎಡ್ಡೆ ಮಲ್ತದ ಪ್ರೆಸೆಂಟ್ ಮಲ್ತಾರ ಎಡ್ಡೆ ಅಭಿನಯ ಮಾತೇರ್ನಲ್ಲ ಗುಡ್ ಲಕ್ ಸೋಲ್ಮೇಲ್ ವಿಜಯಣ್ಣ ಇತ್ತ ಈ ಕಲಾವೇದಿಕೆ ಮಿತ್ತು ಕುಡ್ಲದ ಕೋಡಿಕಲ್ ವಾರ್ಡ್ದ ಕಾರ್ಪೊರೇಟರ್ ಆದ ಪುನಂಚಿನ ಸನ್ಮಾನ್ಯ ಶ್ರೀ ಕಿರಣ್ ಕುಮಾರ್ ಅಂಚನೆ ನಮ್ಮ ಟಿವಿದ ಅಕೌಂಟೆಂಟ್ ಆದ ಪುನಂಚಿನ ಶ್ರೀ ಎಡ್ವಿನ್ ಮೊಕ್ಕಲು 2 ಜನ ವೇದಿಕೆ ಮೇಲೆ ಬರೋಡೊಂದು ಯಾನಕೇನನ್ವೆ ವೇದಿಕೆ ಮೇಲೆ ಬೈದಿನಂಚಿನ ಕಾರ್ಪೊರೇಟರ್ ಆದ ಪುನಂಚಿನ ಶ್ರೀ ಕಿರಣ್ ಕುಮಾರ್ ಮೇರೆಗೆ ಎಡ್ವಿನ್ ಡಿಸೋಜಾ ಅಕೌಂಟೆಂಟ್ ನಮ್ಮ ಟಿವಿದ ಮೇರದಾಯ ಮಲ್ತದ ಒಂದು ಬುಕ್ಕೆ ಕೊರಡೊಂದು ಕೇನೊಂದಿಲ್ಲ ಕಾರ್ಪೊರೇಟರ್ ಕಿರಣ್ ಕುಮಾರ್ ಮೇರೆ ಎತ್ತ ಒಂಜಿ ರಡ್ಡ ಅಭಿಪ್ರಾಯನ ಪನ್ಪೇರು ಮಾತರಿಗಳ ನಮಸ್ಕಾರ ನಂಗೆ ಗೊತ್ತಿತ್ತಿಲ್ಲ ಕನೆ ನಮ್ಮ ಟಿವಿದ ಸುಮಾರು ಒರ್ಂಬ ವರ್ಷದ್ದು ಬಳೆ ತೆಲಿಪಾಲೆ ಪನ್ಪುನ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಆ ಒಂಜಿ ಕಾರ್ಯಕ್ರಮದ ನಮ್ಮನ್ನು ಪೂರ ಇಡೀ ಊರನ್ನು ತೆಲಿಪಾಯಿನಂಚ ನಂಗೆ ಗೊತ್ತುಂಡು ನಮ್ಮ ಟಿವಿದ ಇಡೀ ತಂಡಗೆ ಆ ಬಳೆ ತೆಲಿಪಾಲೆದ ಎಂಚಿನ ಜನಕ್ಲೇನು ಈ ಊರ್ದಕ್ಲೇನು ತೆಲಿಪದೆ ರೈಕ್ ಮಾತ್ರೆಗಳ ಸುರುಕಾದೆ ಅನ್ನು ಅಭಿನಂದನೆ ಧನ್ಯವಾದ ಸಲ್ಲಿಸಾರೆ ಇಚ್ಛೆ ಪಡ್ಪೆ ಆಯ್ತು ಬೆರಿಕ್ ನನ್ನಲ್ಲ ಎಂಕಲ್ ನನಾತ್ ಜನಕ್ಲೆಗೆ ಬೇತೆ ಬೇತೆ ಕಾರ್ಯಕ್ರಮ ಕೊರೋಡು ಪನ್ಪುನಂಚಿನ ನಿಟ್ಟಿಡು ಇತ್ತೆ ಬಲೆ ಬುಳಿಪಾಲೆ ಪನ್ಪುನಂಚಿನ ಒಂಜಿ ಹೊಸತಾಯಿನಂಚಿನ ಅಂದು ಏರ್ಲ ಯೋಚನೆ ಮಂತುಪ್ಪ ಇರು ಬಲೆ ಬುಳಿಪಾಲೆ ಪನ್ಪುನಂಚಿನ ಮನ್ಪೊಡ್ಪು ಅಂಚ ಆ ಒಂಜಿ ವಿಷಯನ ಜನಕ್ಲನ್ನ ಎದುರು ಕೊಂದರ್ಪುನಂಚಿನ ಪ್ರಯತ್ನ ಭಾರಿ ಪೊರ್ಲುಡು ಮಂತದೇರು ಇನ್ನು ಫಿನಾಲೆದ ಈ ಒಂಜಿ ಕಾರ್ಯಕ್ರಮ ಎಂಕಲ ಬತ್ತದ ತೂಪುನಂಚಿನ
ಟಿವಿಡಿ ಎಂಕ್ಲೆ ಎಪ್ಪಳ ತೂಪ ಟಿವಿಡಿ ತೂನಾನೆ ವಿಶೇಷ ತೋಜುಂಡು ಯಾನ್ಲ ಟಿವಿಡಿ ತೂನ ಎನ್ನೊಂದಿತ್ತೆ ಇದು ಪಿಕ್ಚರ್ ಶೂಟಿಂಗ್ ಮಂತಿಲಕ್ಕನೆ ಆ್ಯಕ್ಷನ್ ಕಟ್ ಮಂತಂದು ಉಪ್ಪೇರು ಪಂಡದು ಆಂಡ ಮೂಲು ಕುಲ್ಲುದು ತೂನಾಗ ಒಂಜಿ ಆ್ಯಕ್ಷನ್ ಪನ್ಪುನಕ್ಕೆ ಎಂದನೆ ಕಟ್ಟು ಪನ್ಪುನಾಗ ಮುಗಿನಾಗನೆ ತೂಯಿನಂಚಿನ ಆತು ಪೊರ್ಲುಡು ಮೋಕೆದ ಕಲಾವಿದರು ಪನ್ಪುನ ಟೀಮ್ ದಕ್ಲ ಆತು ಪೊರ್ಲುಡು ಒಂಜಿ ಚೂರು ದಾಲ ಜಡ್ಜಿನಾಕ್ಲು ಕುಳ್ಳಿನಾಕ್ಲು ಅಕ್ಲನ ಅಭಿಪ್ರಾಯ ಪಂಡೇರು ಅಕ್ಲನ ಎಕ್ಸ್ಪೀರಿಯನ್ಸ್ ಮಿತ್ತು ಖಂಡಿತ ಅದು ಪೊರ್ಲುದ ಅಭಿಪ್ರಾಯ ಅಕ್ಲಿ ಕೊಡ್ತೇರು ಎಂಕ್ಲೆಗೆ ತೂಪುನಕ್ಲೆಗೆ ಐತ ಬಗ್ಗೆ ಹೆಚ್ಚ ಗೊತ್ತಿಜ್ಜಿನಿಲ್ಲ ಆಂಡ ತೂನಾಗ ಏತ್ ಖುಷಿ ಆಂಡು ಬಣ್ಣಾಗ ಏತ್ ಒಂಜಿ ಪೊರ್ಲುಡು ಅಕಲ್ನ ಒಂಜಿ ಅಭಿನಯನ ಮೂಲ ಮಂತು ತೋಜ್ಪದೇರು ಬಂದು ತೂನಾಗ ಎಂಕ್ಲೆ ಮೂಲ ಎದುರು ಕುಳ್ಳಿನಾಕ್ಲೆ ಗೊತ್ತಾದ ಅಂಚಾದ ಇಡೀ ಬಲೆ ತೆಲಿಪಾಲೆ ಬಲೆ ಬುಲಿಪಾಲೆ ಮಂತಿನಂಚಿನ ನಮ್ಮ ಟಿವಿಗಳ ಐತೊಟ್ಟಿಗೆ ಸೇರ್ತೀನಿ ಇಡೀ ತಂಡಗಳ ಗಣೇಶನ್ನೆಲ್ಲ ಒಳ್ಳೇರು ಆರ್ಲ ಸುರುತಾದ ಅರೆಲ್ಲ ಇನಿ ಎಂಕ್ಲೆ ಈ ವೇದಿಕೆಡು ಆ್ಯಂಕರಿಂಗ್ ಮನ್ಪುನ ತೂಂದುಪ್ಪ ನವೀನ ನೆಚ್ಚಾದ ಮನ್ಪುನ ತೂಂದು ಇತ್ತ ಗಣೇಶನ್ನೆಲ್ಲ ಸೇರೊಂದಿರು ಅಂಚೆನೆ ಅರೆಗಿಲ ಇಡೀ ತಂಡಗಳ ಏನು ಅಭಿನಂದನೆ ಸಲ್ಲಿಸ ಒಂದು ನಾನು ಲೆತ್ತಿನೆಕ್ ಧನ್ಯವಾದ ಸಲ್ಲಿಸ ಒಂದುಲ್ಲೆ ಧನ್ಯವಾದ ಸೊಲ್ಮಲ್ಲಿ ಸಂದಾಯ ಅಂತಂದ್ರೆ ಕುಡ್ಲೋಡುಪ್ಪು ನಂಚಿ ನಂಜಿ ಸಮಾಜಮುಖಿ ಕಾರ್ಪೊರೇಟ್ ನಮ್ಮೊಟ್ಟಿಗಿಲ್ಲೇರು ಕುಡ್ಲದ ಮಾತ ಸಮಸ್ಯೆಲೆಗಾರನ ಸಹಕಾರನ ಕೊರ್ಪಿನ ರೈಟ್ಲ ವಿಶೇಷವಾದ ಯಾನ್ಲಾರ್ಲ ಒಟ್ಟಿಗೊಪ್ಪು ನಂಚಿನ ಸ್ವಚ್ಛ ಮಂಗಳೂರು ಅಭಿಯಾನ ರಾಮಕೃಷ್ಣ ಮಿಷನ್ದ ಅಭಿಯಾನದ ಒಟ್ಟಿಗೆ ಯಾನಾರನ ಒಟ್ಟಿಗೆ ಇತ್ತೀರಿನಾಯಿ ಬಾರಿ ಮುಖ್ಯದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಲಾಭಿ ಮೇಲೆ ಇತ್ತೆ ವೇದಿಕೆ ಇತ್ತುಪ್ಪು ನಂಚಿನ ಕಲಾ ತಂಡದ ಕ್ಲೆಗೆ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾಯ ನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕಲ್ನ ಕಡೆ ಇರೋದು ಒಂಜಿ ಕಾಣಿಕೆ ಸಮರ್ಪಣೆ ಅವು ಅಕಲ್ನ ಅರಿ ಬೊಕ್ಕ ಬಜಿಲ್ ನೆತ್ತ ಒಂಜಿ ಕಲಾ ಕಾಣಿಕೆಯನ್ನು ದಯಮಲ್ತದ ಶ್ರೀ ಕಿರಣ್ ಕುಮಾರ್ ಅಂಚನೆ ಶ್ರೀ ಎಡ್ವಿನ್ ಡಿಸೋಜಾ ಸರ್ ಅಡ್ಜಾನ ಸೇರ್ದು ಕಲಾವಿದರ ಕೋರ್ಡು ನಾನು ಕೇಳೋದಿಲ್ಲ ಅಂತಿಮ ಸುತ್ತದ ಹಣಾಹಣಿದ ಈ ಕ್ಷೇತ್ರ ಇನಿ ಈ ಪಂತ ಇನಿ ಈ ಪಂತೋಡು ಬರ್ಪಿನಂಚಿನ ರಿಸಲ್ಟ್ಗೆ ನಿಕ್ಲೆಗೆ ಮಾತ್ರೆಗಳ ಎಡ್ಡ ರಿಸಲ್ಟ್ ಬರಡು ಪನ್ಪಿನಂಚಿನ ಆಶಯದೊಟ್ಟಿಗೆ ಯಾನ್ ಮೋಕೆದ ಕಲಾವಿದರು ಕುಡ್ಲದಕ್ಲೆ ಬನ್ನದಲೆ ಆಲ್ ದ ವೆರಿ ಬೆಸ್ಟ್ ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರ್ನಂಚಿನ ಆಭರಣ ಜ್ಯುವೆಲರ್ಸ್ ಬೆಂಗಳೂರು ನಿಪ್ಪಾನ್ ಪೇಂಟ್ಸ್ ಅಮೃತ್ ನೋನಿ ಭಾರ್ಗವ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗೆ ಮೋಕೆದ ಸೊಲ್ಮೆಲ್ಲನ್ನು ಸಂದಾಯ ಮಲ್ತೊಂದಿಲ್ಲ ಮಾನಾದಿಗೆದ ತೀರ್ಪನ್ನು ಕೊರನಂಚಿನ 2 ಜನ ತೀರ್ಪುಗಾರನಕ್ಲೆಗೆ ಗೌರವದ ಸೊಲ್ಮೇಲೆ ಸಂದಾಯ ಮಲ್ತೊಂದಲ್ಲ ಅಂಚನೆ ಈ ಕಲಾ ವೇದಿಕೆ ಮೇಲೆ ಬತ್ತದ ಪ್ರದರ್ಶನ ಕೊರನಂಚಿನ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಾರ್ಯಕ್ರಮವನ್ನು ಮೋಕೆಡು ತೂದು ಸಹಕಾರನ ಕೊರಂದು ಪುನಂಚಿನ ಪ್ರೋತ್ಸಾಹನ ಕೊರಂದು ಪುನಃ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ಪಣ್ಣ ನಿಕ್ಲೆಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗಿತಂದಿಲ್ಲ ನನ್ನ ಬರ್ಪಿನ ಸಂಚಿಕೆಡು ನಾನಾತ್ ಜನ ಕಲಾವಿದರನ್ನ ಚಾತುರ್ಪುನ ತೂಪುನಂಚಿನ ಹೊರತು ಆತ ನಟ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ